Halo guys, pure namaskara pure. Let's go kita ancan apla kustu pula apla tertu pula guys. Ini tuh logo dari teman firman dah nama butai fry man firman ancan yang nak katindu pas butai murka jangan ini fryman buka fryman pe terpu jadi ada kita bala marah. Nenca muru nenca pasti gitu. Oh, butai muru nenca marah. Oh, nenca katir. Katin jadi orang tu deh. Butai. Nama fryan pernah bila deh puja. Awalnya style gupar. Ya bu, halo guys tu deh. Sat, nilai grape porca. Enggak satu muri ada lagu tu je. Panjang semua orang na. Ah, macam tu tu baddown lah. Butai. Halo guys, pura mೀನು ಮೂರುದು ಬರ್ಕ ತೊಂತೆ ಮೀನುಂಡು ಮೂಜಿ ಮೀನುಂಡು ಟೋಟಲ್ ಆಜಿ ಮೀನು ಫ್ರೈ ಮಾಡ್ಪಣೆ ಭಯಂಕರದ ಬಡೋಡು ಫ್ರೈ ಮಾಡ್ಬಿರ ಸರಿಯಾದ ಗೊತ್ತುಜಿ ಮೀನು ಮುರಿರ ಸರಿಯಾದ ಗೊತ್ತುಜಿ ಅನ್ನಡ ಚೂರು ಎಜಸ್ಟ್ ಅಂತಲ್ಲ ಕುಟ್ಟಿಯನ ಲಾಗ್ ತುಲೆ ಇಂದೆ ಮೀನು ಎಂಜಂಚ ಮೂರ್ತೆ ನಾ ಕಣ್ಣ ಎಪ್ಪಗ ಇಂದೇನೊಂದು ಮೀನು ಊರ ಮೂರುದು ಫ್ರೈ ಮಾಡ್ಬೇಕ ಗೈಸ್ ಬೈ ಬೈ ಅಂಚೆ ನಮ್ಮನಿ ಚೂರು ವೆರೈಟಿ ಅನ್ಪಣೆ ದಾಯ್ತ ವೆರೈಟಿ ಪಂಡ ಬೂತಾಯ್ ಫ್ರೈ ಮಾಡ್ಬೇಕು ಐಟ್ಲ ಚೂರು ವೆರೈಟಿ ಉಂಟು ನಾ ಫಸ್ಟ್ ಒಂದು ಪಾತ್ರ ಮುರಿದಿರ್ಕ ಪಾತ್ರ ತಿನ್ನೋದಕ್ಕ ನಮ್ಮ ಇನಿ ಫ್ರೈ ಮಾಡ್ಪಣೆ ಬೂತಾಯಿ ಫ್ರೈ ಮಾಡ್ಪಣ ಇಟ್ಟು ಪಂಟ ಚಿಕನ್ ಮಸಾಲ ಮಾಡ್ಪಣ ಚೂರು ವೆರೈಟಿ ವಾ ರೀತಿ ಟೇಸ್ಟ್ ಬರ್ಪಣ ತೂಕ ಈಗ ನಮ್ಮ ಚಿಕನ್ ಮಸಾಲ ಮಾಡ್ಕ ತುಲೆ ಚಿಕನ್ ಮಸಾಲ ಇತಾರು ಚಿಕನ್ ಮಸಾಲ ಮಾಡ್ಕ ಐದಕ್ಕೆ ನಮ್ಮ ಚೂರು ಪುಳಿತ ನೀರು ಪುಳಿ ಬೋಡತ್ತ ಈಗ ಚೂರು ಪುಳಿತ ನೀರು ಮಾಡ್ಕ ಪುಳಿತ ನೀರು ಪಾನ ಹಿಡಿದಕ್ಕೆ ಅನ್ಕೊಂಡ ನಮ್ಗೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಬೋಡು ತುಲೆ ಚೂರು ವೆರೈಟಿ ಚಿಕನ್ ಮಸಾಲಾ ಬೂತಾಯಿ ಫ್ರೈ ಟ್ರೈ ಮಾಡ್ಕೊಡ್ತೀನಿ ಎಕ್ಸ್ಪೆರಿಮೆಂಟ್ ವಿಡಿಯೋ ಆ ರೀತಿ ಟೇಸ್ಟ್ ಆಗ್ಬೋದು ಗೊತ್ತಿಜಿ ಯಾ ಯಾ ಉಪ್ಪು ಯಾರು ಅದಕ್ಕೆ ಚೂರು ತಾರ ಇದೆ ಎಣ್ಣೆ ಹಾಕಕ್ಕ ಫ್ರೈ ಮಾಡ್ಕೊಂತ ಚೂರು ತಾರದ ಎಣ್ಣೆ ಪಾಡ್ದು ಎಡ್ಡೆ ಮಿಕ್ಸ್ ಅನ್ಕ ಮಸಾಲ ಅವರ್ಚ ಐದಕ್ಕ ನಮ್ಮ ಬೂತಾಯಿ ಚಿಕನ್ ಮಸಾಲ ಬೂತಾಯಿ ಫ್ರೈ ಆ ರೀತಿ ಟೇಸ್ಟ್ ಎಡ್ಡೆ ಮಿಕ್ಸ್ ಅನ್ಬೋದು ನಾನು ಅಂದೇನು ಚೂರು ಹೊಡ್ತು ದಿಡ್ಡೊಂಡು ದಿಡ್ನೋದಕ್ಕೆ ಫ್ರೈ ಮಾಡ್ಬೇಕು ನಮ್ಮ ಎಣ್ಣೆಡು ಬುಡ್ಕ ಎಡ್ಡೆ ಮಿಕ್ಸ್ ಮಾಡು ನಮ್ಮ ಅಂದೇನು ಎಣ್ಣೆಡು ಫ್ರೈ ಮಂತ್ ಬರ್ಕ ಫಸ್ಟ್ ಸೂಪ್ ಹೊತ್ತಾವ ಅಂಚೆ ನಮ್ಮ ಬೂತಾಯಿ ಫ್ರೈ ರೆಡಿ ಆಂಡ್ ಚಿಕನ್ ಮಸಾಲಾ ಬೂತಾಯಿ ಫ್ರೈ ರೆಡಿ ಆಂಡ್ ನಿಕೀಳ ತುಲೆ ವಾ ರೀತಿ ಉಂಡು ಬಂತು ಚಿಕನ್ ಮಸಾಲಾ ಬೂತಾಯಿ ಫ್ರೈ ಇನ್ನೊಂದು ಎಕ್ಸ್ಪೆರಿಮೆಂಟ್ ಇಡು ವಾ ರೀತಿ ಟೇಸ್ಟ್ ಉಂಡು ತೂಕ ಫಸ್ಟ್ಗೆ ಪುತ್ತನ್ ಗೈಸ್ ತೊಂದರೆ ಜೆಟ್ ಟೇಸ್ಟ್ ಉಂಟು ಒಂದು ವೆರೈಟಿ ಟೇಸ್ಟ್ ಚಿಕನ್ ಮಸಾಲಾ ಬೂತಾಯಿ ಫ್ರೈ ಒಂದು ಎಕ್ಸ್ಪೆರಿಮೆಂಟ್ ವಿಡಿಯೋ ಅಂಚನೆ ಒಂದು ಇಷ್ಟನ ಲೈಕ್ ಮಾಡ್ಬಿಡ್ಲೆ ಶೇರ್ ಮಾಡ್ಬಿಡ್ಲೆ ಕಾಮೆಂಟ್ ಮಾಡ್ಬಿಡ್ಲೆ ಸಬ್ಸ್ಕ್ರೈಬ್ ಮಾಡಿಟ್ಟು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡ್ಲೆ ಅದಂತ ಪೂರೆಗ್ಲ ಗುಡ್ ಬೈ ನಮ್ಮ ಬೂತಾಯಿ ಚಿಕನ್ ಮಸಾಲಾ ಬೂತಾಯಿ ಫ್ರೈಗೆ ಬೈ ಬೈ ಅನ್ನೊಂದು ಎಲ್ಲ ತೂಕ ಗೈಸ್ ಒಂದು ಜಾಲಿ ಡೇ ಅಂತ ವಿಡಿಯೋ ಎಟ್ಟ ಪರಿಮಳ ಉಂಡು ಒಂಜಿ ಟ್ರೈ ಮಂತ್ರ ಆತೆ ವಾ ರೀತಿ ಟೇಸ್ಟ್ ಬರ್ಕೊಂಡು ಅಂಡದು ಎರಡು ಮಜಾ ಉಂಟು ಸೂಪರ್ ಬೈ ಬೈ